ದುಮ್ಮುಂಜಿ ಕಾಲ ಇತ್ತಂಡು. ಮದರಂಗಿ ಆವಡು, ಮದಿಮೆ ಆವಡು, ಇಲ್ಲೊಕ್ಕೆಲಾವಡು, ವಾ ಗಮ್ಮತ್ತುಗ್ಲ ಮಡಲ್ದ ದೊಂಪು ಇಜ್ಜಿಂಡ ಪೊರ್ಲಿಪ್ಪೇಜಿ. ಇತ್ತೆ ದೊಂಪು ಬುಡಿ, ಮಡಲು ಮೊಡೆಪುನಕಲ್ಲ ತಿಕ್ಕುಜೆರು. ಆತೆ ಅತ್ತು, ಶರೀರಗು ತೀರಿಜಿಂಡಲ ಬಂಗೊಡಾಂಡಲ ಕುಲೊಂದು ಮಡಲು ಮೊಡೆಪಿದಿನ ದೊಡ್ಡನ ಕುಲ್ಲ ಇತ್ತೆ ಓಲ್ಲೆರತೆ. ಇನಿ ಇಲ್ಲಡ ಅಗಿಲಿತ್ತಿನಡ್ದಾತ್ರ ಕಿದೆ ಬಾಕಿಲಡು ದೂತಗ್ ಬಲಸರೆಗಾದ್ ನಮಕ್ ಒಂಜಿ ದಂಡು ಪಜ್ಜಿ ಮೊಡೆಯಿನ ಮಡಲು ಬೋಡಿತ್ತಂಡು. ಅಂಚ ತಿರ್ತ ಇಲ್ಲದ ದೊಡ್ಡ ಬದದು ಮಡಲು ಮೊಡೆಯರೆ ಶುರು ಮಲ್ತೆರು. ನಮಕ್ ನೆಟ್ಟು ದುಂಬುಡ್ದೆ ಒಂಜಿ ಕ್ಯೂರಿಯಾಸಿಟಿ. ಮೊಡೆಪುನ ಈಸಿ ಇತ್ತಂಡಲ ಮಲ್ಲ ಬ್ರಹ್ಮ ವಿದ್ಯೆ ಲೆಕ್ಕ ತೋಚುಂಡು. ಅಂಚ ದೊಡ್ಡಡ ಸರಿ ಕಲ್ಪಯರೆ ಪಡ್ಡೆ. ಎಡಿಟ್ ದೊಡ್ಡಡ ಏಕನೆ ಪಾತಿರಂದ್ಲ ಇತ್ತೆ. ಕಲ್ದಿನಪ್ಪ ತೂತುದ. ಮನಸ್ಸು ಕೊಡ್ದು ಕಲ್ತಂಡ ಒಂದು ಮಲ್ಲ ವಿಚಾರಣೆ ಅತ್ತು. ಒಂಜಿ ಎಸಲು ಬುಡ್ದು ಬೊಕ್ಕೊಂಜಿ ಎಸಲ್ದ ಮಿತ್ತಿರ್ದು ಕೊನೋದು, ಒರಿದಿನ ಎಸಲನ್ನು ಒಂಜಿ ಬುಡ್ದು ಒಂಜಿ ನೇಂಡ ಆಡು. ಮಸ್ತ್ ಸಿಂಪಲ್ ಉಂಡು. ಎಂಕ್ಲೆನ ಬೇಲೆ ಆವಂತಿಲಕನೆ ಗೀತಾ ಆಂಟಿಲ ಜಾಯಿನ್ ಆಯಿರು. ಅರೆಗ್ಲ ಕಲ್ಪರೆ ಇತ್ತನಿಗೆ. ದೂತಗು ಬೆಲಸರೆ ಬೋಡಾಯ್ನೆಡ್ದಾತ್ರ ಅರುಕಟ್ಟೆರೆ ಇಜ್ಜಿಗೆ. ಅಂಚಾದ್ ನಮ್ಮ ಬೇಲೆ ಈಸಿ ಆಂಡ್. ಅಂದೆ ತೂಲೆ, ಮಾಮಿ ಮರ್ಮಲು ಪುಲ್ಲಿ ಸೇರ್ದು ಮೊಡೈನ ಮಾಡಲುಂದು. ಪುರ್ಸೊತೆತ್ತನ್ನ ನಿಕೊಲ್ಲ ಕಲ್ಪುಲೆ. ಫ್ಯೂಚರ್ಡ್ ಈವೆಂಟ್ ಡೆಕೋರೇಷನ್ ದಕ್ಲೆ ಕೊರ್ಪುನ ಕಾಸಾಂಡಲ ಒಂತೆ ಒರಿವು. ಅಂಚನೆ ಮಡಲ್ ಮಡೆಯರೆ ಎಂಕ್ಲೆ ಕಲ್ಪೈನ ಈ ದೊಡ್ಡ ಗೊಂಜಿ ನಿಕ್ಲೆನ ಲೈಕ್ ಇಪ್ಪಡುಪನಂದು ಈ ವ್ಲಾಗ್ನ ಮುಗಿತಂದಲ್ಲ. ಸೊಲ್ಮೆಲ ಮಾತೆರೆಗ್ಲಾ.